ನಾಯ್ದ ಬಿಲ್ ಒಂದು 162 63ನೇ ಶೋ. ಬೇತೆ ಬೇತೆ ಕಡೆಟ್ ನಿಗಲ ಶೋ ಕೊಡ್ದುಪ್ಪಾರೆ ಮಾತೆರ್ಲ ಬತ್ತದ ಕಮೆಂಟ್ ಲ ಪಾಡ್ದುಪ್ಪೆರ್, ಎಡ್ಡೆ ಪುಗರ್ತೆದ ಪಾತೆರ್ಲ ಪಾತೆರ್ದಿಪ್ಪೆರ್. ಎಡ್ಡೆ ಕಾಂಪ್ಲಿಮೆಂಟ್ ಇರ್ನ ಈ ಒಂಜಿ ನಾಟಕ ಎಡ್ಡೆ ಈ ನಾಟಕಡು ನಾಯ್ದ ಬೀಲ ಪಂಡಿಗುಡ್ಲೆ ಒಂಜಿ ಅಮ್ಮೆ ಬೊಕ್ಕ ಮಗಲ್ನ ಬಾಲೆಗ್ ಕವಿತನ ಬಾಲೆಂಜಿನ ಪೊಣ್ಣದ ಪೊಣ್ಣದ ಒಪ್ಪನಲ ಮಗಲ್ನಲ ಒಂಜಿ ಒಂಚಿನ ಬಾಂಧವ್ಯದ ಕತೆ. ನಾಯ್ದ ಬೀಲ ಪಂಡಿಗುಡ್ಲೆ ಕೆಲವು ದೇವಸ್ಥಾನಡು ನಾಯ್ದ ಬೀಲ ಒಂಜಿ ಚೇಂಜ್ ಮಲ್ಪೊಲೆ ಇಜ್ಜ ಅವು ಐಟ್ ಇಪ್ಪುಂಡು ನಾಯ್ಡು ಇಪ್ಪುಂಡು ಪಂಡೆ ಬೊಕ್ಕ ನಾಟಕದ ಬೊಕ್ಕ ದೇವಸ್ಥಾನಡು ಪನ್ಪೇರು ಓ ನಾಯ್ದ ಬೀಲ ಪಂಡ ಇಂಚನ ಅಂಚ ಟೈಟಲ್ ಬೇತೆ. ಬೊಕ್ಕ ನಾಯ್ದ ಬೀಲ ಪಂಡ ಒಂಜಿ ಅಮ್ಮೆ ಬೊಕ್ಕ ಮಗಲ್ನ ಒಂಜಿ ಬಾಂಧವ್ಯ. ಕವಿತಗ್ಲ ಒಂಜಿ ಪೊಣ್ಣು ಬಾಲೆ, ಆ ಪೊಣ್ಣು ಬಾಲೆ ಪಪ್ಪನ ಭಾರಿ ಮೋಕೆ ಮಲ್ಪುಂಡು ಯಾಪಲ ನೆನಪು ದಿಯೋಡು ನಮ್ಮ ಒಂಜಿ ಮದ್ಮೆದ ಕಲೋಟ್ರ ಆವಡು ಒಂಜಿ ಪೊಣ್ಣನ ಉಚ್ಚಿದು ಕೊರ್ನಾಗ ಅಪ್ಪೆರ್ದು ಜಾಸ್ತಿ ಬುಲಿಪುನ ಅಮ್ಮೆ ನಿಕ್ಲು ತೂಲೆ ನಿಕ್ಲು ವಾಶ್ ಮಲ್ಪಲೆ ಪಂಡ ಅಪ್ಪೆ ಆಂಡಲ ಒಂಚೂರು ಗರ್ವ ಕಟ್ಪಲ್ಲ ಅಮ್ಮೆರೆಗ್ ಕಂಟ್ರೋಲ್ ಮಲ್ಪೆರೆ ಆಪುಜಿ ಒಂಜಿ ಪೊಣ್ಣು ಬಾಲೆನ್ ಮದ್ಮೆ ಮಲ್ತ್ ಕಡಪುನಾಗ ಆ ಘಟನೆನು ತೂದಾಯಿನ ನಾಟಕ ನಾಯ್ದ ಬೀಲ. ಪೂರಾ ಕಡೆಟ್ಲ ಆಯಿನಲ್ಪ ಹೆಚ್ಚು 99% ಜನಕುಲು ಅಮ್ಮೆ ಬುಲ್ತೊಂದೇ ಎನ್ನ ಕೈತಡೆ ಬೈದೇರು ಸೀನ್ the end ಅಕ್ಲೆಗ್ they can't control. ಅಕ್ಲೆಗ್ ಇನ್ನು ಒಂದು ಮಲ್ಪೆರೆ ಆತಿಜಿ ಎಂಡ ಪಾತೆರೆಲ್ಲ ಆತಿಜಿ ಕೆಲವು ಅಮ್ಮಲ್ಲಿಗೆ ಎಂಡ ಪಾತೆರೆಲ್ಲ ಆತಿಜಿ ಲಾಸ್ಟ್ಗೆ ಬುಲ್ತದೆ ಬಂತೇರಿ ಹೆಚ್ಚಿನ ಲಾಸ್ಟ್ಗೆ ಇಂಚಿನ ಮಲ್ತೊ ಮಗ ಅಂಚು ಪಂಡದು ಪೋತೇರಿ ಇನ್ನು ಬಾಂಬೆ ಡಾವಡು ನಾಯ್ದ ಬೇಲೆ ಓಲು ಮಾತಾಂಡು ಅವು ಭಾರಿ ಹಾರ್ಟ್ ಟಚ್ ಅప్పుడు ಒಂಜಿ ಬಾಲೆ ಮದ್ಮೆ ಅದು ಕಡಪುಟ್ನಾಗ ಒಂಜಿ ಬಾಲೆ ನಡ್ದು ನಾನು ಹಿಂಗೆ ಕೊಂಚ ಒಂದು ವರ್ಷ ತುಯರಿ ಜಲೆ ಬಂದಾಗ ಪ್ರೀತಿ ಮಲ್ತೇನೆ ಅಮ್ಮೆರೆಗ್ ಒಂಜಿ ಭಾರಿ ಪೆಟ್ಟಾಕ್ನ ಅಂಚಿನ ಒಂಜಿ ಕಥಾಹಂದರ ಭಾರಿ ಯಶಸ್ವಿ ನಾಟಕ. ಕಾಮಿಡಿ ಲಂಚಿನುಂಡು ಯಾನು ಡಾಕ್ಟರ್ನೆಟ್ ನಾನು ಡಾಕ್ಟರೇಟ್ ಕೊಡ್ತೇನೆ ಹಿಂಗೆ ನಾನು 5 ಪಕ್ಕ ನೀನು ನಾಟಕ ಬರೀನಿ. ಯಾನ್ ಡಾಕ್ಟರ್ ಅರವಿಂದ್ ಬೋಳಾರ್ ಉಳ್ಳೇರು ಎಲ್ಲ ಅರವಿಂದ್ ಬೋಳಾರ್ ಭೋಜರಾಜ್ ವಾಮಂಜೂರು ಮುಜ್ಜಂತ ಕಾಂಬಿನೇಷನ್ ಬಂಜರ ತೆಲಿಪೌಂಡು ಈ ಡ್ರಾಮಾ ಒಡಿತಿನ ತೆಲಿಪೌಂಡು ಅಂಡ ಲಾಸ್ಟ್ ಒಂಚೂರು ಬುಲಿಪೌಂಡು.